ಟೇಸ್ಟ್ ತುಕ ಇಂಚ ಆತನ ಪಂದೆವು. ಹಾಯ್ ಹಲೋ ನಮಸ್ಕಾರ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಏಕೂರ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದೆ, ಮಾತೆಲ್ಲ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ, ಅಂಚನೆ ಲೈಕ್ ಮಾಡ್ಕೊಳ್ಳಿ, ಕಮೆಂಟ್ ಮಾಡ್ಕೊಳ್ಳಿ, ಶೇರ್ ಮಾಡ್ಕೊಳ್ಳಿ. ಇನ್ನಿತೆಲ್ಲ ಹೋಗ್ತದೆ ಪೆಂಡ ಕುಕ್ಕಿಂಗ್ ಲಾಗ್. ಈಗ ಕಾಣೋದಿಂಚ ಮಸ್ತ್ ಬೇಲೆ ಇರ್ತದೆ, ಸಾಕಾತದೆ ಕುಕ್ಕಿಂಗ್ ವೀಡಿಯೋ ಮಲ್ಪಂದು ಮಸ್ತ್ ಟೈಮ್ ಮಾಡದೆ. ಸೊ ಅಂಚೆ ಬ್ರೆಡ್ ಫುಟ್ಟಿಂಗ್ ಮಲ್ಪ ಬಂದು ಬಣ್ಣ ಬ್ರೆಡ್ ಕೇಕ್ ಮಲ್ತದಲ್ಲ. ಸೊ ಇಂಚ ಮಲ್ಪನ್ ತುಕ ಬರೇ get ready. ಟೇಸ್ಟ್ ತುಕ ಇಂಚ ಆತನ ಪಂದೆವು.
ಸತ್ಯ ಮಸ್ತ್ ಶೋಕ್ ಆತನ, ಸೀರಿಯಸ್ಲಿ ರಿಯಲಿ ಶೋಕ್ ಆತನವೇ. ಸೊ ನಿಕುಲ ಟ್ರೈ ಮಲ್ಪ್ಲೆ, ಕೀಪ್ ವಾಚಿಂಗ್. ಥ್ಯಾಂಕ್ ಯು. ಏರ್ನತೆನ ವಿಡಿಯೋ ತೂವೊಂದುಲ್ಲೆರ್ ಲೈಕ್ ಮಲ್ಪ್ಲೆ, ಕಮೆಂಟ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ. ಟಾಟಾ.